ಪ್ಲೇ ಬನ್ನಿ ಗೈಸ್ ಮಾತಾಡಿ, ಯಾರಿದ್ದೀರಾ? ಏರುಲ್ಲರು ಪಾತಿರ್ಲಿ. ಏರುಲ್ಲರು ಗೈಸ್ ಪಾತಿರ್ಲಿ. ಬನ್ನಿ ಗೈಸ್, ಬನ್ನಿ ಬನ್ನಿ ಮಾತಾಡಿ, ಯಾರಿದ್ದೀರಾ? ಕರೆಂಟ್ ಇಚ್ಚಿ ಹಾಯ್ ಎಂಚೆಲ್ಲರು. Penasaran Pajipudada NT Craft CC. Hi Banduleru. ನೆಟ್ವರ್ಕ್ ಪ್ರಾಬ್ಲಮ್ ಬಂದಿದೆ. Tum Saru Yermare. ವಸಂತಾಚಾರ್ಯ ಕೈ ಮುಗಿಯಂದುಲ್ಲೇರು. ಮನೆ ಸಾಕಿದ್ರಲ್ಲಿ ಹಣ ಸಾತುಜಿ ಕಜ್ಜಿ ಕುಪ್ಪಳ ಹಚ್ಚಿರಿ. ನೆಟ್ವರ್ಕ್ ಇದ್ದಿಲ್ಲ, ನೆಟ್ವರ್ಕ್ ಪ್ರಾಬ್ಲಮ್ ಇದೆ. ನೆಟ್ವರ್ಕ್ ಪ್ರಾಬ್ಲಮ್ ಮಾರೆ. ಮೆಸೇಜ್ ಬಂದ ಮುಂಚೆ ಗೋಗಿದ್ವಿ. ಲೈಕ್ ಕೊಡ್ತೀನಿ, ಲೈಕ್ ಕೊಡಲ್ಲ. ಇಲ್ಲದೆ ನನಗೆ ಸಮಸ್ಯೆ ಹಾಕಿದ್ದೀನಿ. ಯಾರಿದ್ದೀರಾ? ಹೇಗೆ ನೆಟ್ವರ್ಕ್ ಪೋಂಡು ಈಗ ಮೆಸೇಜ್ ಬಂದಾಗ ಇತ್ತ ನನಗೆ ಕಮೆಂಟ್ ಮಾಡ್ತೀವಿ. ಎರಡು ಜನ ಇದ್ದೀರಿ, 2 ಜನ ಅಲ್ಲರೇ. எங்களை வனசாத்துஜி என்ன அவளை வனசு கரண்ட்ல போனத கஜிப்பு படைச்சிரு இரண்டாண்ட வனசு தாத கஜிப்பு தேந்திரண்ணா ಮೊದಲನೇ ಟೈಮಿಗೆ ಏನಿಲ್ಲ. ನಮಸ್ತೆ ನಮಸ್ತೆ. ಇದೀಗ ಲೈಕ್ ಕೊರ್ ಜನ ಲೈಕ್ ಕೊರ್ಲವೇ ಮುಖ ಚಾನಲ್ ಇತ್ತು ನನಗೆ ಕಲ್ಲೆ ಜ್ಯೋತಿ ಅಕ್ಕ ಬತ್ತೀರ? ಹಾಯ್ ಪನಂದುಲ್ಲೇರು. ಹಾಯ್ ಜ್ಯೋತಿ ಅಕ್ಕ, ಎಂಚಲ್ಲರು? ವನಸಾಂಡೆ ವನಸಾತಿಜಿ. ಇನ್ನಂತ ನೆಟ್ವರ್ಕ್ ಪ್ರಾಬ್ಲಮ್ ಜಾಸ್ತಿ ಉಂಡು. ಬಸ್ಸ ಮೋಡ. ಜ್ಯೋತಿ ಅಕ್ಕ ಒಂಜಿ ಲೈಕ್ ಕೊರ್ಲೆ.
ಫುಲ್ ಮೋಡ ಹಾಕ್ನಾಕ ವರ್ಷ ಲಂಚ ನೆಟ್ವರ್ಕ್ ಇಚ್ಚಿ ಕರೆಂಟ್ ಇಚ್ಚಿ ಹಾಯ್ ಬಂದು ಜೊತೆಗೆ ದುರ್ವೇರು ಜೊತೆ ಕೊನಸು ಬೇರ್ಗೆ ಧೃತಿ ಐ ಮೀನ್ ಹಾಯ್ ಪನೊಂದುಲ್ಲೆ ಹಾಯ್ ಅಕ್ಕ ಇನ್ಸೆಲ್ಲರು ವೈಕೋರಿಯರಕ್ಕ ಮನಸ್ ಮಲ್ತರಿ ದಾದೆ ಕಜುಪು ಬರ್ಸಂಡೆ ನಿಕ್ನೂರುಡು ಎಂಗ್ಲಿ ಒಂಜಿ ಬರ್ಸ ಬರುಂದುಂಡು ಮಸ್ತ್ ಮೋಡ ನೆಟ್ವರ್ಕ್ದೆಲ್ಲ ಪ್ರಾಬ್ಲಮ್ ಕರೆಂಟ್ಲ ಇಜ್ಜಿ ಕರೆಂಟ್ಲ ಪೋತುದು ಈತ ಸಮಸ್ಯೆ ಇಲ್ಲ ಜೊತೆ ಕಾಯಿ ಬಂದು ದುರ್ಬೇರಿಯ ಜೊತೆಗೆ ಉಳ್ಳರೆ ಹುಷಾರುಳ್ಳರ್ಗೆ ಕಜಿಪು ಮೀನ್ಗೆ ಓ ಏನು ಮೀನಕ್ಕ ಮೀನಕ್ಕ ಏನ ಮೀನಕ್ಕ ಅ ಧೃತಿ ಅಕ್ಕ ಮರ ಮೀನಕ್ಕತ್ ಮೀನಕ್ಕ ದಾಯ್ತ ಮೀನೇ ಕೇನಿಯನ್ ಇರೇಗ ದಾದೆಗೆ ಏನೊಂದುಲ್ಲೇರು ಎಂಕು ಪಡಚಿರು ಪಚ್ಚಿರು ಕಚಿಪ್ಪು ಅರ್ನ ಪುದಾರ ನೀ ಮೀನಕ್ಕ ಮಲ್ತತ್ತ ಮಾರೆ ಮೀನಕ್ಕ ಪನ್ಯತ್ ದಾದೆ ಮೀನು ಕೇನಿ ಅಂಚಾನ ಹಾ ದಾದ ಮೀನು ಎಂದು ಬರ್ಸುಂಡಕ್ಕ ವಾ ಸೂಪರ್ಗೆ ಹಾ ಸೂಪರ್ ಏನೇ ಮೀನು ಸೂಪರ್ ಸೂಪರ್ ಇಲ್ಲ ಪಾಪ ಮೆಸೇಜ್ ಬನ್ನ ನೆಟ್ವರ್ಕ್ ಇಚ್ಚೆ ಪೂರ ಪೋಯರ ಅಂದು ಉಳ್ಳೇರು ಉಳ್ಳೇರು ಮುಲ್ಪ ಬಾರಿ ಬರ್ಸಾಯೇ ಒಲ್ಪಾಯೇ ಇಂಚಿನ ಕಂಡ ಬಟ್ಟೆ ಬರ್ಸೆ ಕರೆಂಟ್ ಇಜ್ಜಿ ಒಲ್ಪ ಎಂಕ್ಲೆಗ್ ಬರ್ಸ ಎಂಕ್ಲೆಲ್ಲ ಕರೆಂಟ್ ಇಜ್ಜಿ ಆ ಮೋಡ ಅದುಂಡತೆ ನೆಟ್ವರ್ಕ್ ತಿಕ್ಕೊಂದಿಜ್ಜಿ ಅಕಲ್ ಮೆಸೇಜ್ ಬಂದಾಗ ಹೊರ ತಿರ್ಗು ಓದಿಪ್ಪುಂಡು ಭೂತಾಯಿ ಭೂತಾಯಿಗೆ ನೆಟ್ವರ್ಕ್ ಒಂತೆ ಹೋಗ್ತುಂಟು ನೆಟ್ವರ್ಕ್ ನೋಡ ಬೇಸ್ ಸೇರಂಡಲ್ಲ ರೀ ತಿರ್ದಿನ ಮನೆ ತಿರ್ಗುಂಡು ಅದು ಗೊತ್ತು ನೆಟ್ ಚೂರು ಪ್ರಾಬ್ಲಮ್ ನೆಟ್ ಪ್ರಾಬ್ಲಮ್ ಆಯ್ತು ಮಸ್ತ್ ಪ್ರಾಬ್ಲಮ್ ಮಸ್ತ್ ಪ್ರಾಬ್ಲಮ್ ಉಂಡು ನೆಟ್ದ ಬಂಡ ಕರೆಂಟ್ ಇಜ್ಜತೆ ಮಸ್ತ್ ಮೋಡಲ ಆತುಂಡು ಒರ ಕುಲ್ಲು ಒರಲ ಅಕ್ಕುನು ಇಂದ ಆಯ್ತುಂಡು ಮೆಸೇಜ್ ಪಾಂಡವನೆ ಕೈಗೊರು ಒಂದುಂಡು ಎಂಕ್ಲೆಗ್ನು ಶ್ರುತಿ ಅಕ್ಕ ಪೋಯರ ಅಂದು ಯಾರು ಸರಿಯಾ ಉಳ್ಳೇರು ಉಳ್ಳೇರು ತಿರ್ಗಾರ ಆ ತಾರೆ ತಿರ್ಗುನಕ್ಕೆ ಅವು ನೆಟ್ ಕನ್ನಿಜುತ್ತ ನೆಟ್ ತಿಕ್ಕೊಂದಿಜ್ಜಿ ಹೊರ ಹೊರ ನೆಟ್ ತಿಕ್ಕೊಂಡು ಲೆಜ್ಜ ಐಟು ಲೆಜ್ಜ ನೀನ ಬಗರೆ ತಿರ್ಗ್ಲಕ್ಕ ತಿರ್ಗೊಂದುಂಡವು ಹಂಗ್ ಮೆಸೇಜ್ ಪಾಂಡನೆ ಕೈಗೊರೊಂದುಂಡು ಮೂಲ ಎಂಕ್ಲೆಗ್ನು ಉಳ್ಳರಿ ಇರ್ತಾರೆ ನನ್ನ ಕಮೆಂಟ್ ಎಂಕ್ಲೆನ ವಾಮದ ಪದವುಗೆ ಓ ವಾಮದ ಪದವ ಇರ್ನು ಬಾರಿ ದೂರಡುಲ್ಲಾರ ಮುಟ್ಟಡಿ ಪಂತನ ಸೂಟ್ ಅಂದೈತಾ
अरे ते मुठ्ठडी पर्यंत वनस बरपिदाರೆ मींद ಇರ್ತದ ವಾಮದ ಪದ ಒಂಚಿಂದ ಆರ್ಡನಕ್ಕೇನು ಎನ್ನಡಕ್ಕೇನೇನು ವಾಮದ ಪದ ಒಂಚಿಂದ ವಾಮದ ಪದ ಅವಳೆ ವಾಮದ ಪದ ಅವಳು ವಾಮದ ಪದ ಕುಟ್ಲತ್ತಲ್ಲ ಕುಡ್ಲನಾ ಕುಡ್ಲನಕ್ಕ ಗೊತ್ತು ಜಂಗ್ಲ ಗೆಸ್ ಮಲ್ಪ ಅಂಚುಪುರ ಪೋತು ಜತ ಕುಡ್ಲ ಕುಂಟ పోతానే ಮಗ ಅಂಚುಪುರ ತಿರ್ಗಿಜ್ಜತ ಕುಡ್ಲದಂಚಕ್ಕ ಅಂದಂಡ ಕರೆಕ್ಟ್ ಗೆಸ್ ಅಂದ ಅಂದು ಬಂತಾರೆ ಮುಂಚೆನೆ ಐಡಿದ್ದಾರೆ ಕಮೆಂಟ್ ಮಾಡಲಿ ಗೈಸ್ ಇದನ್ನು ಮುಲ್ ತಿರ್ಗಾಡ ಸ್ಟಾರ್ಟ್ ಆಗ್ಬಿಟ್ಟಿಲ್ಲ ಮೊಬೈಲ್ ಓಕೆ ಅಕ್ಕ ಗುಡ್ ನೈಟ್ ಬಾಯ್ ಅಕ್ಕ ಗುಡ್ ನೈಟ್ ಈಗಲ ಲೈವ್ ಜಾಯಿನ್ అయినకి ಮಸ್ತ್ ಥ್ಯಾಂಕ್ಸ್ ಅವೆ ಇಟ್ಬೋದು ಎಂಗ್ಲ ಸಪೋರ್ಟ್ ಮಾಡ್ತೀನಿ ಕತ್ತಲೆಗಳನ್ನೆಲ್ಲ ಬರ್ತಾರತ್ತ ಎಂಗ್ಲ ಕರೆಂಟ್ ಎಜ್ಜುಂಡು ಬಂಟ್ವಾಳ ಹೆಂಗ್ ಗೊತ್ತಿತ್ತಂಡು ಈರ್ಕು ಈ ಪಕ್ಕಿರಿಂಚ್ ಹೊಂಡತ್ತ ಕುಡ್ಲ ಬಂಟ್ವಾಳ ಇಂಚಿ ವೇಣೂರ್ದಂಚಿ ವೇಣೂರ್ದಂಚಿ ಈ ನಿಮ್ಗೆ ಗೊತ್ತಂತೆ ಪಾತಿರೋಡ್ಚಿ ನಿಮ್ಗೆ ಪೂರ ಗೊತ್ತಲ್ಲ ಬಂದು ಅತ್ತಿ ಅಂಚತ್ತೆ ವೇಣೂರ್ದಂಚತ್ತೆ ಬಂಟ್ವಾಳ ಕೂಡ ಬಂಟ್ವಾಳ ಎತ್ತೂರು ಅಂಬಿಕಾ ಅಕ್ಕ ಬತ್ತೇರು ಹಾಯ್ ಬನ್ನಂದುಲ್ಲೆ ಆಯಕ್ಕ ಇಂಚೊಲ್ಲರು కొంచెం లైక్ కొడజన్న కొంచెం లైక్ కొరలేవి ఎంచొల్లరు అంబిక అక్క వనసండి అక్క ఎంచొల్లరు ఇది ఊరోలక్క ವನಸ್ ಮಲ್ತಾರಕ್ಕ ದಾದೆ ಕಜಿಪ್ಪು ಊರೋಲು ಇರ್ನ నీకు ఊరు దాయికి మారి ಕೇನ್ ಊರು ನಮ್ಮ ಊರಿಕೇನು ಬೇರತ್ತ ಚಾರ್ ನಾಲಂಜು ಊರಿಕೇನು ಗಾಂದು ಅಂದು ಕೋರಿಗೆರೆ ಎರೆ ಕೋರಿ ಅಂದಕ್ಕೆ ಅಕ್ಕ ಕೋರಿಗೆ ಯಾರನ್ನ ಉಡುಪಿಗೆ ಉಡುಪಿಯಾ ಅಂಚೆ ಮನಸ್ಸು ಬತ್ತುಂಡಾವ ಅಂದು ಮನಸ್ಸು ಬರಡೆ ಅಕ್ಕ ಧೃತಿ ಅಕ್ಕ పోయారా ಯಾರು ಬಾಬಾ ಐತೆ ಪಂಡು ಪೋಯಿರಾರು ಗುಡ್ ನೈಟ್ ಪಂಡು ನೋಕಿ ಮರ್ಸಂಡಕ್ಕ ಉಡುಪಿಡು ಭಲೇ ಬನ್ನಂದುಲ್ಲೆರ್ ಅಂಬಿಕ ಅಕ್ಕ ಧೃತಿ ಅಕ್ಕ ಬಂದುಲ್ಲೆರ್ ವೇಣೂರು ಮುಟ್ಟ ಆಪುಂಡು ವೇಣೂರು ಮುಟ್ಟ ಆಪುಂಡು ವೇಣೂರು ದಲ್ಪತ್ತು ಪತ್ತು ಜಾಸ್ತಿನ ಅಜ್ಜಿ ಪಪ್ಪನ ಇಲ್ಗ ಕೋಲು ಚಿಕನ್ ಕೊಡ್ತಾನೆ ಬಂಟ್ವಾಳಿಗೆ ಕೊಡ್ತನು ಬರ್ಸಂಡಿ ಅಂಬಿಕಕ್ಕ ಉಣಸುಗು ಪೋಡ್ಗೆ ಎಲ್ಲಾರು ಪನ್ನಿ ಅತ್ತ ಪೋ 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 ಪಿದಾಡ್ನು ನನ್ನ ಪಿದಾಡ್ನು 4 ಜನ ಐಡಿಡ್ಲಾರಪ್ಪ ಬಲಿ ಕಮೆಂಟ್ ಮಾಡ್ಲಿ ಪಾತಿರ್ಲಿ ಮಾಡಪ್ಪ ಎಷ್ಟು ಕೊಡ್ತಾ ತುಕ್ಕ ವಾಮದ ಪದವು ಬೊಕ್ಕ ವೇಣೂರು ಪನ್ನೊಂದುಲ್ಲೆರ್ ಧೃತಿ ಅಕ್ಕ ಅಂಬಿಕ ನಿಗ್ಲೇನ ಅಂಡೆ ವನಸು ದಾದೆ ಕಜಿಪು ಕೇನಂದುಲ್ಲೆರ್ ವನಸ್ ಆಟ ಜಕ್ಕ ನನ್ನ ಅವಡು ನಸ್ಸೆ ಉಪ್ಪಡಚ್ಚಿ ಉಪ್ಪಡ ಪಚ್ಚಿ ನನ್ನ ವನಸ್ ಬಾಯ್ ಅಣ್ಣ ಗುಡ್ ನೈಟ್ ಪನ್ನೊಂದುಲ್ಲೆರ್ ಧೃತಿ ಅಕ್ಕ ಈರೆಗ್ಲ ಬಾಯ್ ಬಾಯ್ ಗುಡ್ ನೈಟ್ ಬಾಯ್ ಗುಡ್ ನೈಟ್ ಎಂಕಲ ವನಸ್ ನನ್ನ ಅವಡು ಪನ್ನೊಂದುಲ್ಲೆರ್ ಮುಲ್ ನೆಟ್ವರ್ಕ್ ಇಜ್ಜಿ ತರೆ ತಿರ್ಗರ ಸುರಾಂಡೆ ತಿರ್ಗುಂಡು ಇಲ್ಲಂದ್ರೆ ಭಯಂಕರ ಫೈಬರ್ ಒಂದು ನೆಟ್ವರ್ಕ್
ಎರಡು ಜನ ಐದಿರಲಿ ಬಲಪ್ಪ ಬಲಿ ಕಮೆಂಟ್ ಮಾಡಲಿ. ಈಗ ಕಮೆಂಟ್ ಮಾಡಿದರೆ ಮುಗಿದ ಮೊಬೈಲ್. ಓಕೆ. ರಾಜೇಶ್ ಹಾಯ್ ಮಾಮಿಗೆ. ಹಾಯ್ ಹಾಯ್ ಲೈಕ್ ಕೊರ್ಜರಂಜಿ ಲೈಕ್ ಕೊರ್ಚ ಎಂಚಲ್ಲ ಮನಸಾಣ ನಿನ್ನ ರಾಜೇಶ್ ಒಂಜಿ ಲೈಕ್ ಕೊರವ ಲೈಕ್ ಕೊರ್ಪುನ ವರಪ್ಪೊಚ್ಚಿ ರಾಜೇಶ್ ಲೈಕ್ ಕೊರವೇನಂದು ರಾಜೇಶ್ ಉಳ್ಳನಾ ಹಾಯ್ ಮನಿಂದು ರಾಜೇಶ್ ಉಳ್ಳನಾ ಮೂರು ಜನ ಐಡಿ ಹಿಡ್ಕೊಚಪ್ಪ ಬಲೆ ಕಮೆಂಟ್ ಮಾಡಲಿ ಗಿಡ ಮಕ್ಕಳ ಮೊಬೈಲ್ ಗಿರಿಯರ ಶುರು ಆಗ್ತೀನಿ. गले गए पातिर ले कमेंट पढ़ ले और ಇಲ್ಲ ರತೆ ಕಮೆಂಟ್ ಮಾಡಲಿ ಚಾಯ್ ಪಂಡ ಇದ್ದಿರಬೇಕು ಎಂದು ಗೊತ್ತಾಯ್ತು. ರಾಜೇಶ ಉಳ್ಳನಾ 5 ಜನ ಕರೆಂಟ್ ಬರ್ತಿಲ್ಲ ಕರೆಂಟ್ 3 ಜನ ಇದ್ದಿರಲ್ಲ ಬಲೆ ಗೈಸ್ ಪಾತಿರ್ಲಿ ಕಮೆಂಟ್ ಮಾಡಲಿ మీకు పాతిరు జన మొబైల్ మీద తిరిగారే చూడాల్సింది చక్కెర ఫ్రిడ్జ్ లెక్క తిరిగిస్తుంది. ಕಮೆಂಟ್ ಮಾಡಲಿ ಗೈಸ್ ಯಾರಿಲ್ಲರು ಯಾರಾದರೂ ಇದ್ದೀರಾ ಇದ್ರೊಂದು ಕಮೆಂಟ್ ಹಾಕಿ ಮಾತಾಡಿ ಲೈಕ್ ಮಾಡಿ ನಮಗೆ ಸಪೋರ್ಟ್ ಮಾಡಿ. ಇದು ಬಂದೆ ತುಂಬಿದೆ ಕಾರ್ಬಚ್ಚಿ ಯಾರಿಲ್ಲರು ಗೈಸ್ ಪಾತಿರ್ಲಿ ಯಾರಿದ್ದೀರಾ ಗೈಸ್ ಮಾತಾಡಿ. ಕಪ್ಪಲ್ ರಂಗು ಒಳಗಿಲ್ಲ
ಎಂಟು ಬಂದ ಲೈವ್ ಇಸ್ ಎಂಡ್. ಎಂಟು ಮಲ್ಪಟ್ಟೆಕ್ಕೆ